ಒಂಜಿ ಕಂಬಳ ಕ್ರಿಸ್ಮಸ್ ದ ಕಾರಣ ದಾತ್ರ ಕರೆಕ್ಟ್ ಜತ್ತೊಂದುಲ್ಲ. ಪದವು ಕನ್ನಡಕ ಫ್ಲೇವಿ ಡಿಸೋಜರ್ನ ಅಣ್ಣ, ಈ ಬಲ್ಲದ ಮಲ್ಲ ವಿಭಾಗಡು ಅನೇಕ ರೀತಿಯ ಬಹುಮಾನ ಉಂಡಿತನ. ಪದವು ಕನ್ನಡಕ ಫ್ಲೇವಿ ಡಿಸೋಜರ್ನ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು. ಬಳ್ಳ ಗಿಡವನಾರು. ಪದವು ಕನ್ನಡಕ ಇರ್ತಾನೆ ಅರ್ಜೆಂಟ್. ಫ್ಲೇವಿ ಡಿಸೋಜರ್ನ ಒಂಜನೇ ನಂಬರ್ದರ್ಲು. ಆರ್ ಅರ್ಜೆಂಟ್ ಇಡ್ತಾನೆ ಪೋಯಿ ಗಿಡವನಾರನ ಪುದಾರ್ ಬಂದಂದೆ. ಬಲೆ ಎರಡ್ ಓರಿ ಇಡೆ ಬರೋಣ, ಎಂಗಳ ಪಾತೇರು ಜರ ನಿಗಲಿ. ಬರ್ತಾರೆ. ಪದವು ಕನ್ನಡಕ ಫ್ಲೇವಿ ಬರ- ಬಲ ಡಿಸೋಜರ್ನ ಇಡ ರಡ್ಡನೇ ನಂಬರ್ದ ಬರಲ್ಲ. ಬಲ್ಲದ ಮಲ್ಲರ್ಲು. ಪದವು ಕನ್ನಡಕ ಫ್ಲೇವಿ ಡಿಸೋಜರ್ನ ಇರು ಒರಿಯನ್ ಕಡಪುಡ್ಲೆ ಮಾರ ಇಡಿಯಾಗಿ. ರಡ್ಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು. ಆರ್ ಅಲ್ತೆ ಪಿರ ಪೋಯಿರತ್ತೆ. ಬಾಡಿಗೆರ್ ನೇರ್ಲು ಪಾರ್ನ ಟೈಮ್ ಸ್ಪರ್ಧೆ ಇತ್ತು ರಡ್ಲೆ ಮೇಡ್ಲಿಗೆ. ಒಂಜನೇ ಮೇಡ್ಲಿನ ಭಾಳ ವರ್ಷ ಆರು ಬುಡ್ದು ಕೊಡ್ತಾನಾರತ್ತ. ಆ ಕಾಲ ಕಾಡಬೆಟ್ಟದಾಗಲಿ, ಮುಂಡ್ಕೂರ್ದಾಗಲಿ, ಪೂಲದಾಗಲಿ, ಆ ಪಾಕಬೆಟ್ಟದಾಗಲಿ, ಪಲಿಮಾರದಾಗಲಿ. ಕಡೇಕ್ ಒಂಜಿ ವರ್ಷ ಕಾಂತಾವರದ ಕಂಬಳಡಿ ಇರುಮಿತ್ತ ಪಾರ್ನೇಡು ಬೊಕ್ಕ ಆರಿಗೆ ಮೇಡ್ಲು ಕಮ್ಮಿ ಆಂಡ್. ಆಯ್ಕಳ ಭಾವದ